ಸೊಲ್ಲು ಮೇಲು ಮಾತ್ರೆಗಳ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಲ್ಲ ಮಕ್ಕಳಿನ ಬೇಗ ಪಿದಾದ್ಯ ಶಾಲೆಗೆ ಹೋಗ್ತಾನೆ ಒಂಚೂರು ಇನ್ನು ಸಂಕ್ರಮಣ ಅಂತ ದೇವಸ್ಥಾನ ಕೊಡುಗೆ ಅಂಚ ಬೇಗ ಪಿದಾಜಿ ಕೈತು ನಾಲ್ಕು ಹೂವು ತಂದೆ ದೇವರಿಗೆ ಬೇಗ ಹೋಗಲು ಚೂರು ಇನ್ನೆಂತ ದುಂಬುಕಾಯಿ ನೋಡಿ ನೀರು ಬುಕ್ಕ ಬರ್ಸ ಹೋಗ್ಪುಂಡ ಏನನ್ನು ಗೊತ್ತಾ ಒಂದು ಇಜ್ಜಿ ಮಾತ್ರ ರಾಣಿ ಹೋಯ್ ತಿಂಗಳು ಸಂಕ್ರಮಣ ದಾನಿ ಅಂತ ಬರ್ತದೆ ಬರ್ಸ ಆಯ್ತ ಮನದಾನಿ ಬಾಯಕ ಶುರು ಆತ ನಿಕ್ಕಲ ಬೊಡ್ತಜಿ ಬರುಂದು ಬೇಲಿ ಇರ್ದು ಪೂ ಕೊಯ್ಪಿತ್ತು ತಿಕ್ಕಿನಾಗಲ ಬೇಲಿ ಹಿಡಿದು ಬರೋ ಕೊಯ್ಯೊಂದು ಪೂಪುಡ ನೀ ದೇವರಿಗೆ ಏನೊಂದು ಆಕಾಶ ನಮ್ಮ ಮೂಲಂಜಿ ಪೂವನ್ನು ಕೊಯ್ ಜೋಕ್ಲೆ ಒಂಜಿ ಆಂಜೋಕ್ಲೆ ನಂಜಿ ಅವು ಒಂಜಿ ಅಭ್ಯಾಸ ಆಗ್ತದೆ ಗಾಡಿ ಬಿಡ ನೋಡ್ತೀನಿ ಪ್ಯಾ ಪ್ಯಾ ಪೀಪಿಂದು ಹಾಗೆ ಬರ್ಪುನವರ ತುಲ್ಲಿ ಇಂಚಿನ ಇಂಚಿನ ಪದರ ಮಲ್ತೊಂದೇ ಬರೊಂದು ಇಪ್ಪುನ ಸಾಬಿ ತಂದು ಪೂಜೆ ಪೋನಾಗ ಏನಕ್ಕೆ ಸೀದ ದುಂಬು ಬರ್ತದೆ ಆಯ್ತಾ ಮಲ್ಪ ಚೂ ಕೊಡುವಂತ ಮತ್ತೆ ಬೀಸ ಬೀಸ ಬರೋದಲ್ಲಿ ನಮಗೆ ದೇವಸ್ಥಾನ ಹೋಗಲಿ ಯಾನು ಪೋಯಿಜಿ ಶುಕ್ರವಾರದ ವಿಡಿಯೋ ನಾನು ಶನಿವಾರ ಕಂಟಿನ್ಯೂ ಮಾಡ್ತಂದಲ್ಲೇ ಎನ್ನ ಮಗಿ ಹೂ ಕೊಯ್ಯೊಂದುಲ್ಲೆ ಮುಲ್ಪ ಇಲ್ಲದಾಕಲ್ಲ ಬರೀ ಇರ್ತದೆ ಹಾಗೆ ಸ್ಕೂಲ್ಗೂ ಕೊನಾರು ಇಪ್ಪುಂಡು ಹೂವು ಇಲ್ಲಾಡಿತ್ತು ಜಿಲ್ಲಾಡಿದ ನಾತಿಜಿ ಮುರಂಡು ಪೂರ ಮಸ್ತ್ ಒಂದಿತ್ತಂಡು ಇತ್ತಂತ ಕಡಿಮೆ ಆಯ್ತಂಡು ಈಗ ಮುಲ್ಪ ಒಂಜಿ ಇಲ್ಲದಲ್ಪ ಅರ್ದು ಕೊಯ್ದು ಬುಕ್ಕ ಇಂಚಿ ಸೈಡ್ ಒಂಜಿ ಕಡೆ ತಕ್ಕಲ ತೋಟಗ ಬೇಲಿ ಉಂಡ ಇಕ್ಲವೇನೆ ನಡ್ತನ ದಾಸವಾಳದ ಗಿಡ ಹಾಕ್ಲೇನು ಅದೇ ತಿತ್ತಲ ಕೊಯ್ದು ಅವು ಮಿತ್ತುಡುಂಡ ಮಗ ಇಂದ ಕೊಯ್ ಮುಲ್ಪ ಮುಲ್ಪ ಒಂಜಿ ಗುಲಾಬಿ ಅಂಕಬಹುದು ಕಾಂಡದ ವಾತಾವರಣ ಮಾತ್ರ ಸೂಪರ್ ಉಂಡು ನೀಲಿ ನೀಲಿ ಆಕಾಶ ಫುಲ್ ದೊಂಬು ಎಂಚ ಉಂಡು ಕಾಂಡದ ಬಿಸಿಲು ಕೊಂಚ ಗರಡಿ ಉಂಡು ಮಾರ್ಚ್ 30-31 ಜಾತ್ರೆ ಹಾಕೊಂಡು ಸುಲ್ಕೆರೆ ಜನರೈತೆ ವೀಡಿಯೋ ಪಾಡು ಅಲ್ಪ ದೇವಸ್ಥಾನ ಉಂಡು ಬಾಲೆ ಪೋಯತ್ತು ದೇವಸ್ಥಾನ ಪೋಪೆತವು ಆಯ್ತು ಅಪೋಸಿಟ್ ಇಂಚಿಡು ಗರಡಿ
ಯಾನು ಫಸ್ಟ್ ಟೈಮ್ ಯಾನು ಐಬ್ರೋಸ್ ಮಲ್ಪ ಒಂದಿಪ್ಪುನ ಏರ್ಲ ನಂಬಾಯರು ಆಂಡಲ ನಿಜ ನಾನು ಇನಿ ಮುಟ್ಟ ಮಲ್ಪದಿಜಿ ಮದ್ಮೆದ ಟೈಮ್ ಸಮೇತ ನಾನು ಐಬ್ರೋಸ್ ಮಲ್ಪದಿಜಿ ಬೇರೆ ಟೈಲರಿಂಗ್ ಶಾಪ್ದ ಓನರ್ ಯಾನು ಆರ್ನ ಶಾಪ್ಡ್ ಬೇಲೆ ಮಲ್ಪನ ಆರು ಬ್ಯೂಟಿಷಿಯನ್ ಪೂರ ಮಲ್ಪೇರು ಅಂಚಾರಿಗೆ ಒಂದು ವೀಡಿಯೋ ಬೋರ್ಡಿತ್ತಂಡು ಬ್ಯೂಟಿಷಿಯನ್ದ ಪೂರ ಅಂಚನ ಐಬ್ರೋಸ್ ಮಲ್ಪ ಪಂಡೇರು ಯಾನು ಬೊರ್ಚಿಂದು ಪಂಡವರು ಆಂಡಲ ಮಲ್ಪುಗ ನಂಡೇರು ಅಂಚ ಐನಾತ್ ಬೇನ ಒಂದು ಲೆಕ್ಕ ಮಲ್ತೇರು ಫೈನಲ್ ಇಂಚ ತೋಜೊಂದುಂಡು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂಕ್ ಯಾನು ಇನಿ ಮುಟ್ಟಲ ಮಲ್ಪದಿನ ನೆಜ್ಜಿ ಅದಕ್ಕೊಂದು ಕ್ರೀಮ್ ಹಚ್ಚಿದ ಒಂಚೂರು ಮಸಾಜ್ ಮಲ್ತೀರಿ ಒಂಚೂರು ರಿಲ್ಯಾಕ್ಸ್ ಆಂಡ್ ಇಂಕ್ ಆರು ಹೇರ್ ಸ್ಟೈಲ್ ಸುಮಾರು ನಮೂನೆ ಪೂರ ಫೇಸ್ ವಾಶ್ ಪೂರ ಫೇಸ್ ಎಲ್ಲ ಮಲ್ಪೇರು ಬೊಕ್ಕ ಹೇರ್ ಕಟ್ಟಿಂಗ್ ಹೇರ್ ಸ್ಟೈಲ್ದ ಪೂರ ಮಲ್ಪೇರು ಫಸ್ಟ್ ಟೈಮ್ ಐಬ್ರೋ ಶೇಪ್ ಮಲ್ಪೇನೆ ಯಾನಿನಿ ಉಟ್ಟಲ ಮಲ್ಪದಿಜಿ ಬೇರೆ ನಂಜಿ ಹೇರ್ ಸ್ಟೈಲ್ ಮಲ್ತೊಂದುಲ್ಲೇರು ಬೇರೆ ಯಾನು ಕೆಲಸ ಮಲ್ಪನ ಶಾಪ್ದ ಬರಿಟ್ ಇಪ್ಪುನಾರು ಫೈನಲಿ ಯಾರನ್ನ ಹೇರ್ ಇಂಚ ಬರ್ತಂಡು ಸೂಪರ್ ಆತದು ಮಾತ್ರ ಓಕೆ ಈ ವಿಡಿಯೋ ಇಷ್ಟ ಅಂಡ ನಿಕ್ಲೆಗ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತೆರೆಗ್ಲ ಎಡ್ಡೆವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.